ಹಲೋ ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ವಿಶೇಷದಾದ ಅನ್ಪಂಡ ಮಾತೆರೆಗ್ಲ ಗಣೇಶ ಚತುರ್ಥಿ ಆತನ ಬಟ್ ಯಾನ್ ನನಲ ಚತುರ್ಥಿದ ಸಡಗರ ಸಂಭ್ರಮಡೆ ಉಲ್ಲೆ ಒಂದು ಗಣೇಶ ಚತುರ್ಥಿದ ನೆಕ್ಸ್ಟ್ ಡೇ ದೂರ ಪಿದಾರ್ದೆ ದಾದ ಮಾತ ವಿಶೇಷ ಉಂಡು ಇನಿತ ವೀಡಿಯೋಡು ನಿಕುಲೆ ವೀಡಿಯೋ ತೋಂದಿತ್ತನ ನಿಕಲೆಗೆ ಗೊತ್ತಾಪುಂಡು. ಸೊ ಸ್ಕಿಪ್ ಮಲ್ಪಂದೆ ತುಲೆ ಬೊಕ್ಕ ವೀಡಿಯೋ ಕಂಪ್ಲೀಟ್ ಆಗಿ ತೂಲೆ ದಾಯಪಂಡ ಪ್ರತಿ ಒಂಜಿ ವೀಡಿಯೋಡೆ ಆ್ಯಂಡ್ ಲಾಸ್ಟ್ ದಾದಾಂಡಲ ಒಂಜಿ ಪನ್ಪೆ ದಾದಾಂಡಲೆ ಇನ್ಫಾರ್ಮೇಷನ್ ಅಂತದ್ದು ಮನಸ್ಸಿಗೆ ಖುಷಿ ಕೊರ್ಪು ನಂಚಿನ ದಾದಾಂಡಲ ಪಾತೆರ ಪನ್ಪೆ ಅನ್ನ ವೀಡಿಯೋದ ಎಂಡಿಂಗ್ಡ್ ಬೊಕ್ಕ ಕೆಲವರ ವೀಡಿಯೋದ ನಡುಟ್ಲ ದಾದಾಂಡಲ ಪನೊಂದುಪ್ಪೆ ನಿಕು ಕೆಬಿ ಕೊರ್ಪರ ಇಜ್ಜೆ ಕೆಬಿ ಕೊರ್ಪುನ ಡೌಟ್ ಐಗೋಸ್ಕರ ಈ ವೀಡಿಯೋದ ಸ್ಟಾರ್ಟಿಂಗ್ ಈ ವಿಷಯ ಪನೊಂದುಲ್ಲೆ. ಸೊ ವೀಡಿಯೋನ ಎಂಡ್ ಮುಟ್ಟ ತೂಲೆ ಇನ್ನಿತ ವೀಡಿಯೋನ ಶುರು ಮಾಡ್ಪುಗ ಇತ್ತೆ ಪಿದಾರ್ದೆ ದೂರ ಅನ್ನಿಕಲೆ ಗೊತ್ತಾಪುನು ಇತ್ತೆ ಸದ್ಯಕ್ಕೆ ಆಂಟಿ ನಡಿಪೋಂದುಲ್ಲೆ ದಾಯಪಂಡ ಸ್ಯಾರಿಗೆ ಮುಲ್ಪ ಪಿನ್ ಪಾಡ್ರೆ ಇಂಕ ಆವೊಂದಿಜ್ಜಿ ಕೈದಾದನ ಬೇನೆ ಉಂಡು ಅದಕ್ಕೋಸ್ಕರ ಪಿನ್ ಕೈಟ್ ಪತೊಂದು ಕೀ ಪತೊಂದು ಇಲ್ಲದ ಪಿದಾರ್ದೆ ತನಿಷ್ ಬೊಕ್ಕ ಎನ್ನ ಹಸ್ಬೆಂಡ್ ಆಲ್ರೆಡಿ ಪೋತೇರು ಅಕ್ಕಲು ಇನಿ ಮಸ್ತ್ ಲೇಟ್ ಅವು ಇಲ್ಲದ ಬಂದಾಗ. ಸೊ ದೂರ ಪೋತೇರು ದಾದ ವಿಶೇಷ ವೀಡಿಯೋ ತೊಗೊಂಡಪ್ಪಲೆ ತುಲೆ ಬೇಗ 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 ಸ್ಕಿಪ್ ಮಾಡ್ಪಚ್ಚಿ ಪ್ಲೀಸ್. Shubha
ಶಿವನಿಗಿಂತ ಮೊದಲ ಪೂಜೆಯು ಜಗದಲ್ಲಿ ಸಲ್ಲಲಿ ಗಜಾನನ.
అంతే అంతే. ಹೌದು. ಎಷ್ಟು ನಿಂತನೆ ಜತ್ತಿ ఆ అయితే ఇస్తే ట్రక్ ఇస్తే చెప్పడా ఇవి ನಾನು ಜತ್ತೀನಿ ಎಲ್ಲ ಶಾಲೆ ಉಂಟು ಝೂಮ್ ಉಂಟು ಮೊಬೈಲ್. ಹೋಯ್ತಿತ್ತಾರೆ ಬಾಲೆ ಗಣಪತಿದ ಟ್ರಕ್ ಯಾವೇ ಎಲ್ಲ ಸ್ಕೂಲ್ ಉಂಡತ್ತೆ ಅಲ್ಲ ಡ್ಯಾಡ್ ಅವಳು ಡ್ಯಾಡ್ ಇಸ್ ದೇರ್. ಅವರ ಜತ್ತಿ ಇರ್ಬೇಕು ಪಿರಾರಿ ಬತ್ತಿ ಗಣಪತಿನ ಪ್ರೊಸೆಷನ್ ತೂದುನಿಕಲಿಗೆ ಮಾತೆರೆಗ್ಲ ಖುಷಿ ಆನಂದೆನ್ನುವೆ ವಿಸರ್ಜನೆದ ವಿಡಿಯೋ ಇಜ್ಜಿ ದಾಯ್ಪಂಡ ಯಾನ್ ಪೋತುಜಿ ಐಗೋಸ್ಕರ ಇಜ್ಜಿ ಪೋದಿತ್ತು ನಮಿನಿ ಯಾನ್ ಇಲ್ಲಾಗ ಬನ್ನಾಗ ಮಸ್ತ್ ಲೇಟ್ ಆತು. ನೆಕ್ಸ್ಟ್ ಡೇ ತನೇಶಿಗೆ ಸ್ಕೂಲೆಲ್ಲ ಉಂಡತ್ತೆ ಸ್ಕೂಲ್ ಮಿಸ್ ಮಲ್ಪರೆ ಇಜ್ಜಿ ಪೋಡೆ ಅಂಚಾದು ಬೇಗ ಜಪ್ಪರೆ ಉಂಡಂದ ಆಯ್ಲೆ ಆ್ಯಕ್ಚುಲಿ ಗಣಪತಿ ನೊಟ್ಟೆ ಇತ್ತೆ ಇಲ್ಲದ ಕೈತಲ್ ಬನ್ನಾಗ ಆಯ್ನು ಜಪ್ಪುಡ ಆಯ್ನಿ ಸ್ಕೂಲ್ ಉಂಡತ್ತೆ ಐಗೋಸ್ಕರ ಆತೆ ಬೊಕ ಬೇತೆ ಒಂಜಿ ಗಣಪತಿನ ಪ್ರೊಸೆಷನ್ ಮಿನಿಮ್ ಪೋಂಡಯಾನ್ ಆ ವಿಡಿಯೋನ ನಿಕ್ಕಲ್ ನೋಟು ಶೇರ್ ಮನ್ಫೆ ಇತರ ಡೆಡ್ ಅಂತಿನ ಪಾತಿರ ನಡಪುನ ಸಾದಿಡು ಚುಚ್ಚುನ ಮುಳ್ಳು ಇತ್ತುಂಡ ಪಾದರಕ್ಷೆ ಪಾಡ್ದು ನಡಪುಲೆ ಬದುಕು ಪನ್ಪುನ ಸಾದಿಡು ಚುಚ್ಚುದು ಪಾತಿರ್ನ ಜನಕುಲು ಇತ್ತುಂಡ ನಿಕಲ್ನ ಪಾದರಕ್ಷೆ ಬುಟ್ಪುನ ಜಾಗಡು ಬುಡ್ದು ನಡಪುಲೆ. That's all for today. Piratikku Ainatu Bega Bokkonji Pusataina video. Thank you so much for watching. Lots of love. Take care Matella. Bye.